तुले बंडस बैदु नम्मल्प मल्ल मल्ल बंडस तुले वाव उन्हें लाइक मल्त क्लीन मल्त यान सुक्का मल्पे सुक्का मल्तद निगले तोजवैते बंडस सुक्का एंच आपुंतुका मस्त लाइक आपुंडु बंडस सुक्का ಯಾಂತಲೆ ಬಂಡಸ್ ಲಾಯ್ಕ್ ಮಲ್ತ್ ಕ್ಲೀನ್ ಮಲ್ತದ್ ಗೆತ್ತೊಂಡೆ ಇಂಚ ಕಟ್ ಮಲ್ತದ್ ಲಾಯ್ಕ್ ಮಲ್ತದ್ ಕ್ಲೀನ್ ಮಲ್ತ್ ಗೆತ್ತ ನೋಡು ಮಸ್ತ್ ಸರಿ ಅವೇನು ವಾಶ್ ಮಲ್ಪೋಡು ನೀರು ಪಾಡ್ದು ಐಟ್ ಬೊಕ್ಕ ಏನು ಒಂಜಿ ಗಡಿ ತಾರ ಏನು ಫ್ರೈ ಮಲ್ತದ್ ಇಂಚ ಗೆತ್ತೊಂದೆ ಅಲ್ಲಿ ಒಂತೆ ಫ್ರೈ ಮಲ್ತ್ ಗೆತ್ತೊಂದೆ ಐಟ್ ಬೊಕ್ಕ ಒಂದು ಮಸಾಲ ಏನು ಕೋರಿ ಸುಕ್ಕೋಗಿ ಮಲ್ದಿನ ಮಸಾಲ ಮುಂದೆ ರೆಡಿ ಇತ್ತೇನೆ ಏನಡ ಕೋರಿ ಸುಕ್ಕೋಗು ಎಡ್ಡೆ ಮುಂಚಿ ಬೊಕ್ಕ ಗರಂ ಮಸಾಲ ಜೀರಿಗೆ ಕೊತ್ತಂಬರಿ ಬೊಕ್ಕ ಘಾಟಿ ಮುಂಚಿ ಪೂರ ಮಿಕ್ಸ್ ಮಲ್ತದು ಪೊಡಿ ಮಲ್ತದ ಈತಿನ ಬೋಡೊಂದು ದಂಡನಿ ಕಲೆಗೆ ನಾನೊಂಜಿ ಸರಿ ಏನು ಪೊಡಿ ಮಲ್ತು ತೋಜವೆ ಕೋರಿ ಸುಕ್ಕದ ಪೊಡಿ ಒಂದು ಕೋರಿ ಸುಕ್ಕದ ಲಕ್ಕನೆ ಹಾಕೊಂಡು ಅದಕ್ಕೋಸ್ಕರ ಒಂದು ಇಂಚ ಮಸಾಲೆಗೆ ತಂದೇನು ರೆಡಿ ಇತ್ತು ನಂಚ ಐದು ಬೊಕ್ಕ ರಡ್ಡು ನೀರುಳ್ಳಿ ಗೊತ್ತಂದೆ ಮಲ್ಲ ನೀರುಳ್ಳಿ ಅದು ಕೊಂಚಿ ಕಾಯಿ ಮುಂಚಿಗೆ ತಂದೆ ಚೂರು ಬಕ್ಕ ಬೆಳ್ಳುಳ್ಳಿ ಬಕ್ಕ ಒಂಚೂರು ಶುಂಠಿಗೆ ತಂದೆ ಬಕ್ಕ ಒಂಜಿ ರಡ್ಡು ಕಿನ್ನ ಟೊಮೆಟೊ ಕಟ್ ಮಾಡ್ತಿಗೆ ತಂದೆ ಒಂತೆ ಬೇರ್ ಸೊಪ್ಪಿಗೆ ತಂದೆ ಬಕ್ಕ ಮಲ್ಪರೆ ಒಂತೆ ನೆಯ್ಗೆ ತಂದೆ ಒಂದು ಬಂಡಸ್ ಮಸ್ತ್ ಉಷ್ಣ ಅಂಚ ನೆಯ್ಟ್ ಮಲ್ಪಗಂದು ತುಳಿಯುತ್ತೆ ಇತ್ತೆ ನಾನು ತಾರೈ ಬೊಕ್ಕ ಒಂದು ಮಸಾಲನು ಒಂತೆ ಗ್ರೈಂಡ್ ಮಲ್ತಿಗೆತಾನೆ ನೀರು ಪಾಡಂದೆ ಪೊಡಿ ಅದು ಗ್ರೈಂಡ್ ಮಲ್ತಿಗೆತಾನೆ ಒಂತೆ ಪೊಡಿ ಅದು ಅಂತ ತೋಚವಿತ್ತೆ ಅಂಚ ಗ್ರೈಂಡ್ ಮಲ್ತಿಗೆತನ್ಗ ಬೊಕ್ಕ ಬಂಡಸನ ನೈಟ್ ಬೇಯರಿದಿಕ್ಕ ಒಗ್ಗರಣೆ ದೀದು ತೂಕೈತೆ ತುಲಿ ಏನು ತವದಿತ್ತೆ ಐಕ್ ನೆಯ್ ಪಾಡ್ಯಾನು ಇತ್ತೇನು ಐಕ್ ಬೆಳ್ಳುಳ್ಳಿ ಶುಂಠಿ ಕಾಯಿ ಮೆಣಸು ನೀರುಳ್ಳಿ ಪಾಡ್ಗಟ್ಟೆ ಟೊಮೆಟೊ ಪಾಡ್ದೆ ಇನ್ನೊಂದು ಲಾಸ್ಟ್ ಫ್ರೈ ಆಗೋದಕ್ಕೆ ನೀರುಳ್ಳಿ ಈ ಲಾಸ್ಟ್ ಸ್ಮೂತ್ ಆಗೋದಂತೆ ಸ್ವಲ್ಪ ಉಪ್ಪು ಮಂಜೆಲ್ಲ ಪಾಡ್ದೆ ಮತ್ತೆ ಚೂರು ಬೇಸು ಪಾಡ್ದಾನೆ ಇದು ಲಾಸ್ಟ್ ಸ್ಮೂತ್ ಆವಡಂತ ಬೇಯಡು ಐದು ಪಕ್ಕ ನಮ್ಮ ಬಂಡಸ್ ಲೆಕ್ಕ ಪಾಡ್ಗ ಲಾಸ್ಟ್ ಫ್ರೈ ಆಂಡು ನೆಕ್ಕತ್ತೇನು ಬಂಡಸ್ ಪಾಡ್ವೆ ನೀರು ಉಪ್ಪರೆ ಬಲ್ಲಿ ನೀರು ಹತ್ತದ ಪಾಡ್ಲೆ
ತುಲೆ ಲಾಯ್ಕ್ ಮಿಕ್ಸ್ ಆಂಡ್ ಉಪ್ಪು ಪೊಡಿತಿನ ತೂದು ಪಾಡ್ಲೆ ಕುಡೋರ ಒಂದು ಲಾಯ್ಕ್ 15 ನಿಮಿಷ ಬೇಯಡು ಐದು ಬೊಕ್ಕ ನಮ್ಮ ಮಸಾಲ ಪಾಡ್ಕ ತುಲೆ ಒಂದು ಮಸಾಲ ಲಾಯ್ಕ್ ಗ್ರೈಂಡ್ ಆಂಡ್ ಒಂತಂಡ ಅಯ್ಯವು ಜಾಸ್ತಿ ಗ್ರೈಂಡ್ ಬಿಡ್ಚಿ ಪುಡಿ ಪುಡಿ ಆಂಡ್ ಅಯ್ಯವು ಬಂಡಸ್ ಬೇಯ್ತುಂಡು ತುಲೆ ಲಾಯ್ಕ್ ಬೇಯ್ತುಂಡು మీకు నీరు పాడ్ರೆ ఇచ్చి అవే నీరు పుడుచుకుండు 1 kg బండస్తులు ఇది చూడు ಹಾಕೊಂಡು ನೆಕ್ಕಿತ್ತೇನಮ್ಮ ಮಸಾಲ ಪಾಡ್ವೆ ಮಸಾಲ ಮಲ್ತಿದ್ದಿನ ನೆಕ್ಕಿ ಅನ್ ಮಸಾಲ ಪಾಡ್ವೆ ಲಾಯ್ಕ್ ಮತ್ತು ಮಿಕ್ಸ್ ಮಾಡ್ಕೊಬೇಕು ಲಾಯ್ಕ್ ಮಿಕ್ಸ್ ಆಂಡು ಉಪ್ಪು ಪೂರ ಬೋಡಂಡ ತೂದು ಪಾಡೋಡು ಇತ್ತೊಂಜಿ 5 ನಿಮಿಷ ಬಾಯಿ ಮುಚ್ಚಿ ದೀಕನಮ್ಮ ಲಾಯ್ಕ್ ಒಯ್ತನಾಡು ಐದು ಬೊಕ್ಕ ಪ್ಲೇಟ್ಗೆ ಪಾರ್ದಿ ಅಂತ ತೋಜವೆ ಬೊಂಡಸ್ ಸುಕ್ಕ ಎಂಚಾತಂತುಕ ನಮ್ಮ ಓಕೆ ಇತ್ತೆ ತುಲೆ ನಮ್ಮ ಬಂಡಸ್ ಸುಕ್ಕ ವಾವ್ ರೆಡಿ ಆತಂಡು ತುಲೆ ಮಸ್ತ್ ಲಾಯ್ಕ್ ತೋಜೊಂದುಂಡು ಮಸ್ತ್ ಟೇಸ್ಟ್ ಆಪುಂಡು ಕೋರಿದ ಸುಕ್ಕದ ಲೆಕ್ಕನೆ ಆಪುಂಡು ಇತ್ತೇನು ಒಂದು ಯಾವು ಪ್ಲೇಟ್ಗೆ ಪಾರ್ದು ತೋಜವನಿಗೆಲೆಗ್ ವಾವ್ ಡಿಯರ್ ಫ್ರೆಂಡ್ಸ್ ಬಂಡಸ್ ಸುಕ್ಕ ಮಸ್ತ್ ಲಾಯ್ಕ್ ಆತುಂಟು ನಗನೆ ಗೊತ್ತವನಿಗಳಿಗೆ ಎಂಚ ಆತ್ ಆದಿಪ್ಪುಂದು ಮಸ್ತ್ ಟೇಸ್ಟ್ ಆಪುಂಡು ಕೋರಿದ ಸುಕ್ಕಡ್ಲ ಒಂದು ಮಸ್ತ್ ಟೇಸ್ಟ್ ಆಪುಂಡು ತುಲಿ ಬೆಚ್ಚ ಬೆಚ್ಚ 2-3 ದಿನೊಡ್ದು ಮಸ್ತ್ ಬರ್ಸ ಬರೋದುಂಡು ಈ ಟೈಮ್ ಒಂದು ಸಾಕತ್ ಆಪುಂಡು ಮಸ್ತ್ ಲಾಯ್ಕ್ ಆಪುಂಡು ನಿಗಲಿಗೆ ಒಂದು ಎನ್ನ ಬಂಡಸ್ ಸುಕ್ಕ ಇಷ್ಟ ಒಂದೆನ್ವೆ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪ್ಲೆ ಬಕ ಕಮೆಂಟ್ ಮನ್ಪ್ಲೆ ಇಂಚ ಆತುಂಡು ಪಂದೋಕೆ ನಾನು ನೆಕ್ಸ್ಟ್ ಕೂಡ ಒಂದು ಹೊಸತ್ ರೆಸಿಪಿ ದೊಡ್ಡ ತಿಕ್ಕು ಅದ ಮುಟ್ಟ ಬಾಯ್ ಟೇಕ್ ಕೇರ್.